हाय फ्रेंड्स इनी नम ब्रेड आमलेट मल्पुग अवल रोड सैड मल्पनंचित्न ಒಂಜಿ ರುಚಿಯಾಯಿನ ಆಮ್ಲೆಟ್ ದ ರೆಸಿಪಿ ಉಂದು ಬಾರಿ ಲೈಕ್ ಆಪುಂಡು ಬಲೆ ಬೇಗ ಆಪುಂಡು 5 ನಿಮಿಷ ನಮ ಆಮ್ಲೆಟ್ ರೆಡಿ ಮಲ್ಪಲಿ ತೂಕ ಇಂಚ ಮಲ್ಪುನಂದು ಮೂಲೆಯನ್ನು ರಡ್ಡ್ ತೆತ್ತಿದೆತೊನಂದುಲ್ಲೆ ಅವನಿಂಚ ಪುಡತ್ತದು ಫಸ್ಟ್ ಗೊಂಜಿ ಬೌಲ್ಗೆ ಪಾಡೊನ್ಗ ಇತ್ತನೆಕ್ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂಜಿ ರಡ್ಡ್ ಚಮಚದಾತು ಸಣ್ಣ ಕೊಚ್ಚಿದಿನ ನೀರುಳ್ಳಿ ಬಕ ಒಂಜಿ ಕಾಯಿ ಮುಂಚಿ ಅವೆಲ್ಲಂಚ ಸಣ್ಣ ಮೂರ್ದೆತೊನುಡು ಬಕ ಒಂಜಿ ಚಮಚದಾತು ಕೊತ್ತಂಬರಿದ ಸೊಪ್ಪು ಬಕ ಒಂಚೂರು ಮುಂಚಿದ ಪುಡಿ ಕಾಲು ಚಮಚದಾತು ಬಕ ಒಂಜಿ ಕಾಲು ಚಮಚದಾತು ಉಪ್ಪು ಈತೆ ಬಗ್ಗೆ ಪಾಡ್ರೆ ಒಂದನಿತ್ತೆ ಲಾಯ್ಕಡ್ ನಮ ಇಂಚ ಬೀಟ್ ಮಲ್ಪೊಡು ಎಗ್ ಏತ್ ಬೀಟ್ ಆಪುಂಡ ಆತು ಆಮ್ಲೆಟ್ ಬಾರಿ ರುಚಿ ಆಪುಂಡು ಸಾಫ್ಟ್ ಆಪುಂಡು ಈತೆ ನಮ ಮುಲ್ ಕಾವಲಿದಿತ್ತ ನೆನತ್ತೆ ಬೆಚ್ಚ ಮಲ್ತದು ಒಂಜಿ 2 ಸ್ಪೂನ್ ದಾತೆ ಎಣ್ಣೆ ಪಾಡ್ಗ ಉದಕ್ಕೆ ಯಾನು ಒಂದು ಆಮ್ಲೆಟ್ ದ ಮಿಕ್ಸ್ಚರ್ನ ಪಾಡೊಂದುಲ್ಲೆ ಇದನ್ನ ಒಂಚೂರು ಇಂಚ ಸ್ಪ್ರೆಡ್ ಮಲ್ಪುಗ ಒಂಚೂರು ತೆಳು ಮಲ್ಪುಗ ದೋಸೆದ ಲೆಕ್ಕ ಪೂರ ಕೊಡಿಡ್ಲ ಇಂಚ ನೀರುಳ್ಳಿ ಪೂರ ಲಾಹಿಕಡು ಸ್ಪ್ರೆಡ್ ಆವಡು ಇತ್ತೆ ಯಾನು ಬ್ರೆಡ್ ಅಂದೆ ತಂದು ಇಂಚ ಒಂಜಿ ಸೈಡನ್ನು ಇಂಚ ಮುರ್ಕ ಆವಡವೇನು ಇಂಚ ಗಟ್ಟಿ ಒತ್ತೋಡು ಒಂಜಿ ಸೈಡ್ಗೆ ಪೂರ ಆಯ್ತಾ ಮಿಕ್ಸ್ಚರ್ ತಾಗೋಡು ಇತ್ತೆ ಅವೇನು ಉಲ್ಟಾ ಪಾಡ್ಗ ಇತ್ತೆ ಕುಡೊಂಜಿ ಬ್ರೆಡ್ಡಲ್ಲಿ ಅಂಚನದ ತಂದು ನಾನು ಒತ್ತುವುದು ಒಂದು ಸೈಡನ್ನು ಇತ್ತೆ ಉಲ್ಟಾ ಪಾಡ್ಗ ತುಲೆ ಇಂಚ ಇತ್ತೆ ಒಂದು ಸೈಡ್ ಒಂಜಿ ಮಿನಿಟ್ ಬೇಯಡು ಒಂಜಿ ಮಿನಿಟ್ ಆಂಡು ಇತ್ತೆ ಏನು ನಾನು ಉಲ್ಟಾ ಪಾಡೊಂದುಲ್ಲೆ ಒಂದು ತೈಕ ಪತ್ತುಂಡು ಅಂಚದು ಉಲ್ಟಾ ಪಾಡುಲಿ ಇತ್ತೆ ಕುಡೊಂಜಿ ಸೈಡಿಲ್ಲ ಅಂಚೆನೆ ನಮ್ಮ ಬೇಯ್ಪಾವಡು ಐಡ್ ತುಂಬು ಇತ್ತೆ ಒಂದು ಸೈಡ್ ಇಡ್ತನ ಆಮ್ಲೆಟ್ ಇಂಚ ಕಟ್ ಮಲ್ತದು ದೆಪ್ಪುಗ ಬೊಕ ಇಂಚ ಸೈಡ್ ಇಡು ಒಲ್ಲ ಅಡ್ಜಸ್ಟ್ ಮಲ್ಪುಲಿ ಸ್ವಲ್ಪ ಕಮ್ಮಿ ತೋಜುಂಡಿಕ್ಲಿಗೆ ಅಲ್ಪ ಅಡ್ಜಸ್ಟ್ ಮಲ್ಪುಲೆ ಒಂದು ಸೈಡದಲ್ಲ ಅಂಚನೆ ಅಂತೆ ದೆತ್ತೊಂದುಲ್ಲೆ ತೈಪಂಡು ಒಂದು ಇಂಚ ದೆತ್ತಂಡೆ ಲಾಯ್ಕ್ ನೀಟ್ ತೋಜುಂಡು ಆಮ್ಲೆಟ್ ಅವೆ ದೆತ್ತಲೆ ಮುಲ್ಪ ಒಂಚೂರು ಅಡ್ಜಸ್ಟ್ ಮಲ್ತು ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ನಿಮಿಷ ಸ್ಲೋ ಗ್ಯಾಸ್ ನಮ್ಮ ಒಂದೇನು ಕಾಯವಡು ಕ್ರಿಸ್ಪಿ ಆಪುಂಡದಾಗ ಇತ್ತೆ ಒಂದು ಇಂಚ ಫೋಲ್ಡ್ ಮಲ್ಪುಗ ತುಲೆ ಬ್ರೆಡ್ ಆಮ್ಲೆಟ್ ರೆಡಿ ಆತಂಡು ಸ್ಟ್ರೀಟ್ ನಮ್ಮನ್ನ ರೋಡ್ ಸೈಡ್ ಪೂರ ಇಂಚಿನ ಆಮ್ಲೆಟ್ ಮಲ್ಪುನು ಭಾರಿ ರುಚಿ ಆಪುಂಡು ಫ್ರೆಂಡ್ಸ್ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.